ಹಾಯ್ ಫ್ರೆಂಡ್ಸ್, ಯಾನ್ ನಿಖಿಲ್ ನಮ್ಮ ಹೋಗಿದ ಅಶ್ವಿನ್ ಕಯ್ಯಾರ ನಮ್ಮ ಇನ್ನಿ ಮಂಗಳ ಸ್ಟೇಡಿಯಂ ನಮ್ಮ ಗ್ಯಾಂಗ್ ಉಂಟು, ನಮ್ಮ ಒಂಜಿ ಗ್ಯಾಂಗ್ ಉಂಟು ಮಾತ ಫೈನಲ್ ಇಯರ್ದ ಎನ್ನ ಯೂನಿಫಾರ್ಮ್ ಮಾತ್ರ ಸೆಕೆಂಡ್ ಇಯರ್ದ ಯೂನಿಫಾರ್ಮ್ ಲೆಕ್ಕ ಉಂಟು. ಆಂಡ ಕಲರ್ ಡ್ರೆಸ್ ಅವ ಮಾತೆಲ್ಲ ಬಂದು ಪೇರೆಂಟ ಸೆಕೆಂಡ್ ಇಯರ್ ಬಂದ ಆಂಡ ಸೆಕೆಂಡ್ ಇಯರ್ ಇತ್ತು ಯಾನ್ ಫೈನಲ್ ಇಯರ್ ಲೋಗೋ ಇಚ್ಚಿದುಲ್ಲೆ ಲೋಗೋ ಇಚ್ಚಿ ಯಾನ್ ಫೈನಲ್ ಇಯರ್ ನಮ್ಮ ಯೂನಿಫಾರ್ಮ್ ಇಚ್ಚ ಗೊತ್ತುಂಡ ನನಗೆ. ಓಕೆ, ನಮ್ಮ ಉಳ್ಳ ಎಂಚೊಂಡು ತೋಕ ಐಕ್ ತುಂಬ ಬಡ್ಡ ಹಾಕೊಂಡು ದಾದ ಮಾಡ್ಕೊಂಡು ಐಸ್ ಕ್ರೀಮ್ ಮಾಡ್ತೀವಿ ಅಜ್ಜತ್ತು ಮೇಕಲ್ ಬೇತನೆ ಮಾಡ್ಬೇರು ಉಳ್ಳ ಬಟ್ಟ ನಮ್ಮ ಒಂಜಿ ಐಸ್ ಕ್ರೀಮ್ ತಿಂದು ಬರಕ್ಕ ಅತ್ತೆ ನಿಗಲ್ಲ ಬಲ್ಲೆ ಪೋಯ್ ಎಲ್ಲಪ್ಪ ಒಳ್ಳೆ ಎಲ್ಲಪ್ಪ ಲಕ್ಕಿ ಎಲ್ಲಪ್ಪಣ್ಣ ಎಲ್ಲಪ್ಪ ಐತೆ ಒಡೆಗೆ ಹೋಗ್ತೀನಿ ಒಡೆಗೆ ಬಂಡ ನಮ್ಗೆ ಗೊತ್ತಿಚ್ಚಿ ಹೋಗ್ಬಟ್ಟು ಆ ಎಲ್ಲ ಅಂಚೆ ಅದಿಪ್ಪೋಡು ನಮಕ್ಲ ಬೋರ್ ಆಗ್ತೇನದ ತಿರ್ಕೆರೆ ಹೋಗ್ತೀನಿ ಅದಿಪ್ಪೋಡು ನಮ್ಮ ಐಸ್ ಕ್ರೀಮ್ ತಿನ್ನಿರ ಹೋಗಂದಿಲ್ಲ ಐಸ್ ಕ್ರೀಮ್ ಕಿನಿ ಐಸ್ ಕ್ರೀಮ್ ಅದಿಪ್ಪೋಡು. ए भाई कितना है भाई? 10 ನಮ್ಮೈತೆ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ನಮಗೆ ಬೋಟ ನಿಖಲ್ಲ ಕಾಸು ಕೊರೋಡು ಅತ್ತು ಕಾಸು ಎಂಕೊಂಜಿ ಬೋಡು ಎಂಕು ಬಡ್ಡ ಹಾಕೊಂಡು ಕಿತ್ನಾ ಭಾಯ್ 10 ರೂಪಾಯಿ ಅಣ್ಣ ಐಸ್ गो कलर ला मिक्स वाल निंचावा एरंला केंड भाई मेरे को एक चाहिए. फाइनली इंको आइस क्रीम दिक्कंडु नानु तिन्पिन्ने तिन्कादा आस्ता आइस क्रीम ಎಂಚುಂಡೆ ಟೇಸ್ಟ್ ಗೊಬ್ಬರದ ಅನ್ನ ತಿನ್ಕ ಯಾನ ತಿನ್ಪಾವ ಇಲ್ಲಿ ನಮಕ್ ಐಸ್ ಕ್ರೀಮ್ ತಿಂದಾಂಡು ಮೇಕಲ್ ತಿನ್ನೊಂದಿಲ್ಲ ನಾನಲ್ಲ ಎಂಚುಂಡೆ ಐಸ್ ಕ್ರೀಮ್ ಎಣ್ಣೆ ಲೆಕ್ಕಡ ಪಂದು ಯೂತ್ ಇಚ್ಚಿ ಆಡ ಮಲ್ಲೆ ಇಚ್ಚಿ ಒಂಜಿ ಮಾತ್ರ ತತ್ತೋರು ನಾವ ನನ್ನ ಮಾತಾಡೆಲ್ಲ ಕೊರ್ಪುಚ್ಚಿ ಆಡು ಅದ ಬೋಡಿಯಾ ಚೈನಾ ವೀಸು ಬಂಡ ಏನೆ ಬೇತಾರ್ಲತ್ತು ನಾವು ಫೈನಲಿ ಒಣಸ ಮಲ್ತ ಮುಲ್ಪ ಕುಳ್ಳ ಒಂದ ನಮ್ಮ ಫುಲ್ ಗ್ಯಾಂಗ್ ಉಂಡು ಮತ್ತೆ ಹಾಯ್ ಮಲ್ಪೆ ಮರೆ ಹಾಯ್ ಮಲ್ಪ್ಲೆ ಇಪ್ಪಟ ಮಲ್ಲೇಜಿ ಅಕ್ಲೊಂಚೂರು ಬಿಸಿ ಉಳ್ಳೇರು ಪುಂಡಿಡು ಆಂಡಲ ಮಲ್ಲೇಜಿ ಇಂದ ನಮ್ಮ ಫೋಟೋಗ್ರಾಫರ್ ಎಲ್ಲಪ್ಪ ಒಳ್ಳೆ ಬುಕ್ಕ ಐತೆ ದಾದ ಮಲ್ಪಿನ ಮಂಡ ಪ್ಲಾನಿಂಗ್ ದಾಲ ಇಚ್ಚಿ ಬೋರ್ ಆಪುಂಡಿ ದಾದ ಮಂಡ ಬಲಿಪುಣಕ್ಲ ಬಲ್ತಂದು ದೊಂಬಗು ನಮ್ಮ ಬಲಿಪುಣಕ್ಲತ್ತು ನಮ್ಮ ಜಸ್ಟ್ ತೂಯರ ಬರ್ಪಿನಾಗ ಅಂಚ ತಿಪ್ಪುನಾಗ ನಮ್ಮ ಜಸ್ಟ್ ತೂಪಿನ ಮಾತ್ರ ಯಾಣ ಮಾತ್ರ ಬ್ಲಾಗ್ ಮಾಡ್ತಂದುಳ್ಳೆ ವೆಯ್ಟ್ ಮಲ್ತೆ ನಮ್ಮೈತೆ ಇಂದು ದಾದ ಮನ್ಪಿನಿಗೆ ಅವಿಲ್ ಮಿಲ್ಕ್ ಬರ್ರ ಬದ್ದ ಅವು ಪುದರ ಒಂಜಿ ಕನ್ಫ್ಯೂಸ್ ಉಂಡು ಅವಿಲ್ ಮಿಲ್ಕ್ ಒರಿಯ ಪರೊಂದುಳ್ಳೆ ನಾನು ನಮ್ಮಲ ಬರ್ರ ಉಂಡು ಆರ ಮಲ್ಪಡು ಎಂಚ ಮಲ್ಪುನ ಬಂದು ನಿಗಳು ತುಪ್ಪರ ಅವಿಲ್ ಮಲ್ಪನ ಒಂಜಿ ಹಿಂದೆ ಬೇತೇನೆ ಮಜೆ ಇಪ್ಪುಂಡು ಮಂಡ ಟೇಸ್ಟ್ ಇಪ್ಪುಂಡು. ಓಕೆ, ನಮ್ಮ ಅವಿಲ್ ಮಿಲ್ಕ್ ತೂಕ ಎಂಚ ಮಲ್ಪಿನ ಬಂದು ಫೈನಲಿ ನಮ್ಮ ಐತೆ ಮುಲ್ಪ ಅವಿಲ್ ಮಿಲ್ಕ್ ಬರ್ರ ಬೈದ ಅವಿಲ್ ಮಿಲ್ಕ್ ಎಂಚ ಮಲ್ಪಿನ ಬಂದು ತೂಕ ಒಂಜಿ ಅವಿಲ್ ಮಿಲ್ಕ್ ಬರ್ಲೆ ಟೇಸ್ಟಿ ಅದು ಸಕ್ಕರೆ ವಾಡೇರು ಫಸ್ಟ್ ಯಾವುದು ನಿಮ್ಮ ವ್ಲಾಗ್ನ ಹೆಸರೇನು? ರಾಯಲ್ ಟ್ರಾವೆಲ್. ಹಾಂ, ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ. ಕೇಳ್ತಲ್ಲ ನಮಗೀಗ ಫುಡ್ಡಿನದು ಮಾಡುವ. ಫಸ್ಟ್ ಅವಿಲ್ ಮಿಲ್ಕ್ ಮಲ್ಪಿನ ಮಂಡ ಫಸ್ಟಿಗಿಂಚ ಬನಾನಾಡು ಇಂದು ಕೊಟ್ಟುವರು ಅದು ಒಂಜಿ ಫೇಮಸ್ ಆತ ನಿಗ್ಲೇ ಗೊತ್ತುಂಡೆ ಬಕ್ಕ ಐಸ್ ಕ್ಯೂಬ್ ಮಾಡುವರು ಬೇಕ್ಲ ಮಾತ್ರ ಹೇಳ್ತದುಳ್ಳೇರು ಮೂಜನಲ್ಲ ಮಳ್ಳ ಮೂಜಿಲ್ಲವ ಬಕ್ಕ ತೂಕ ದಾತ ಮಲ್ಪೇರು ಬಂದು ಎಲ್ಲ ವೆಯ್ಟ್ ಮಲ್ಪಿನಿ ಪರೋಡಾತ ಸೂಪರ್ ಇಪ್ಪುಂಡು ಸಾಧಾರಣ ಇಂದ ಫಸ್ಟ್ ಗ್ಲಾಸ್ ದಿಪ್ಪೇರು ನಮಗೊಂಚೂರು ರೆಡ್ ಫ್ಲೇವರ್ ಬಾಡ್ಲೆ ಬಟರ್ ಸ್ಕಾಚ್ ಅವು ಬಟರ್ ಸ್ಕಾಚ್ ಬಾಳೆಹಣ್ಣು ಜ್ಯೂಸ್ ಅವಿಲ್ ಮಿಲ್ಕ್ ಅಂತ ಅಂತಾರ ಬಾಳೆಹಣ್ಣು ಜ್ಯೂಸ್ ಅವಿಲ್ ಬಂಡ ಬಜಿಲ್
ಬಜ್ಜಿಲಿ ಜ್ಯೂಸ್ ಪಂಡು ಬೇಯ್ತಾನೆ ಜನಕಾರಿ ಇದು ಕೋಟಿ ಈಗೆಲ್ಲ ಕೇರಳದ ಸ್ಪೆಷಲ್ ಅದೇ ಅವಿಲ್ ಅದ್ರ ಮತ್ತೆ ಕೇರಳದಾಗ ಮುಂಚೆನ ಒಂದು ಸ್ಟ್ರಾಬೆರಿ ಎಂಕ್ ಬಟರ್ಸ್ಕಾಚ್ ಬುಧರ್ಲ ನಾನು ಬಾಬುಜಿ ಫ್ಲೇವರ್ಸ್ ಬಾಡೊಂದು ಒಳ್ಳೆಯರು ಅದೆಲ್ಲ ಫ್ರೆಂಡ್ಸ್ ನಮ್ಮ ಐತೆ ಮಣ್ಣಗುಡ್ಡ ಸ್ವಿಮ್ಮಿಂಗ್ ಪೂಲ್ನ ಎದುರು ಇನ್ನು ಪರಿಯತ್ತ ಆವಿಲ್ ಮಿಲ್ಕ್ ಭಾರಿ ಟೇಸ್ಟ್ ಇತ್ತು ಲಾಯಕತ್ತಂದ ಪಂಡ ಸಾಧಾರಣ ಆವಿಲ್ ಮಿಲ್ಕ್ ಅನ್ಕೊಂಡು ಮಂಡ ಸಿಂಪಲ್ ಇಂಚನೆ ಮಲ್ಪೇರು ಆಂಡ್ ಇದಕ್ಕೆ ಐಸ್ ಕ್ರೀಮ್ ಬೇತೆ ಬೇತೆ ಫ್ಲೇವರ್ಸ್ ಅದ ಮಾತ್ರ ಆ್ಯಡ್ ಮಲ್ದೇರು ಮಸ್ತ್ ಟೇಸ್ಟ್ ಅದಿತ್ತೇನೆ ಆಂಡ್ ಈ ನಮ್ಮನೆ ಆವಿಲ್ ಮಿಲ್ಕ್ ಯಾನ್ ಓಲ್ಪಲ್ಲ ಬರ್ತಿಜಿ ಸೂಪರ್ ಐತಂಡು ನಮ್ಮ ಫ್ರೆಂಡ್ಸ್ ಅಂಚನೆ ಬಂಡೇರು ಸೂಪರ್ ಆತಂಡು ಬಂದು ಅಂಚಲ ಅಕ್ಲಿಗೆ ಒಂಜಿ ಟ್ಯಾಂಕ್ಸ್ ಬಂದೋಡು ಅವು ಯಾನ್ ಬಕ್ಕ ಪಂಪೆ ಅವು ಬತ್ತು ಯಾನ್ ಪಂಪಿಂದ ಪಂಡ ನಿಕ್ಲು ಈಡೆಗೆ ಬರ್ತಾರಂಡ ಆ ಶಾಪ್ ಕೊಂಚಿ ಟ್ರೈ ಮಲ್ಪಲೆ ಎಂಚುಂಡು ಯಾನ್ ಪಂಪುಜಿ ನಿಕ್ಲೆಗೆ ಗೊತ್ತುಂಡು ಯಾನು ರೂಪಾಯಿ ಆಯ್ತಾ ವೀಡಿಯೋ ಐಟೆ ಅರ್ಧ ವೀಡಿಯೋ ಗೊತ್ತಾವು ನಿಕ್ಲೆಗೆ ಎಂಚಿ ಇಪ್ಪು ಬಂದು ನಿಕ್ಲ ಒಂಜಿ ಟ್ರೈ ಮಲ್ಪಲೆ ಆರಂಚನೆ ಪಂಡೇರು ಒಂಜಿ ಆವಿಲ್ ಮಿಲ್ಕ್ 35 ಅಂಚನೆ ವಿತ್ ಐಸ್ ಕ್ರೀಮ್ ಪಾಂಡ 45 ಸೂಪರ್ ಅದಿಪ್ಪುಂಡು ನಿಕ್ಲ ಒಂಜಿ ಟ್ರೈ ಮಲ್ಪಲೆ ಬಕ್ಕ ಟ್ರೈ ಮಲ್ತು ಪಂಡ್ಲೆ ಎಂಚುಂಡು ಪಂದು ಓಕೆ ನಮ್ಮ ಮುಲ್ಪಡ್ದು ಬೇತೆ ಪ್ಲೇಸಿಗೆ போய் ಭಟ್ರೆ ಅನ್ಬೋದಲ್ಲ ಇದಾಯಣ ಇದು ಮಲ್ಪೇರಂಡು ಮಣ್ಣು ಮಲ್ಪೇರಂಡು ರೆಡಿ ಅಲ್ಲೇಯ ಬರೋಣ ಏ ಬೇಗ ಮಲ್ಪಿಯ ಯಾನ್ ಮಾಡುಜಿ ಹಾಂ ರೆಡಿಯಾ ಅಲ್ಲ ಬಿರ್ಕಿರ ಮಲ್ಪೇರ ಏ ಡೊಂಕಿಯ ಓ ಎಲ್ಲ ಹೋಗ ಡೊಂಕಿಯ ಓ ಬರ್ಬೇಕಾಯ್ತತ್ತು ಮಣ್ಣು ಹತ್ತಿಜ್ಜಿ ಅವು ಮಣ್ಣು ಮಲ್ಪಡಿತು ಆತ ಏರೇನು ಆಕಲತ್ತನ ಗ್ಯಾರಂಟಿ ಡೊಂಕರಿಯ ಇದಾ ನಮ್ಮ ತೆಡಲ್ ಗ್ಯಾಂಗ್ ಮಾತ ಒಟ್ಟಿಗೆ ಬರೋದಿಲ್ಲ ಗೊತ್ತುಂಡ ಏರ ನಾನಲ್ಲ ಹಾಂ ತೆಡಿಲ್ಸ್ ಎಂದು ಎಂದು ನಮ್ಮ ತೆಡಿಲ್ದ ಎಂದು ಹಾಂ ಬಕ್ಕ ಆತೇನಾ ಎಂದು ಮಾಡ್ಲು ಗ್ಯಾಂಗ್ ವಿದ್ಯಾರ್ಥಿಗಳ നീയാണ് താരം
ഭയങ്കര ലൈവ് തെഞ്ചിനെ പാടുന്നില്ല ആ വീഡിയോ ഇടുന്നു നിന്റെ ഒരു വീഡിയോ എടുക്കട്ടെ പാട്ടി നമസ്കാരം